తల్లి పాలే పంచి నిలికి తెలిపులే బల తల్లి పాలే బూర్దు బూర్దు తెలిపులే బల తల్లి పాలే తెల్త బోరులే బల తల్లి పాలే పంజార తెలిపులే బల తల్లి పాలే పాపా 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 బల తల్లి పాలే పాపా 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 ಮೂಜುಲೋಕಡು ಸುರುಪೂಜನ ಕೈಕೊನ್ನಂಚಿತ್ತಿನ ಬರ್ಪಿ ವಿಘ್ನೋಲಿತನಂದನ ಕಾಶಿರಾಮೇಶ್ವರ ತಟ್ಟುಪಾರವನಂಚಿತ್ತಿನ ಮಹಾಗಣಪತಿ ದೇವನನ್ನು ಉಡಲ ಗುಂಡಡೆ ಸುಗಿತೊಂದು ಲೋಕದ ಉಲ್ಲಾಯನ ಅಂಚನೆ ಉಲ್ಲಾಲ್ದಿನ ಪಾದ ತಾಮರೆಗೆ ಸಾರ ಸೋಲ್ಮೇಲಿನ ದಿಡ್ಡೊಂದು ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಸತ್ಯದ ಸಾದಿ ಧರ್ಮದ ಮಣ್ಣು ನಾಗನಡೆ ಸರ್ಪಜಡೆ ಇಂಚಿತಿನ ಪವಿತ್ರವಾಯಿನ ಮನ್ನಿಡು ಯಾವ ರಾಣಿ ಕಾಲೋಡು ದೀತೆ ದೃಷ್ಟ ಊರುದೊಂಗುಷ್ಟ ಆರಾದಾಡೆ ಪನ್ನಚ್ಚಿತಿನ ವಿಚಾರ ಮಿತ್ತ ಸ್ವಾಮಿಗಳ ತೀರ್ಥ ಭೂಮಿಗಳಲ್ಲಿ ಸತ್ಯಗಳ ಮಾಯ ಎಂಕ್ ಮಾತ್ರ ಗೋಚಾರ ಇತ್ತಿನ ಪನ್ನಚ್ಚಿತಿನ ವಿಚಾರವನ್ನು ಪನೊಂದು ಅಪ್ಪೆದು ಮಟ್ಟೆಲ್ಡು ಪಾಡೊಂದು ಅಮೃತದ ಸಿರಿಮೆರ ಕೊರೊಂದು ತಮ್ಮಲೆ ಅದು ಪೊರುವೆಲ್ಡು ಪಾಡೊಂದು ಬುದ್ಧಿ ಪನ್ನಚ್ಚಿತಿನ ನಂಬಿ ಸಂಸಾರಗೂ ಗೆಂಡದ ಬರ್ಸಬೂರ್ನಂಚಿತ್ತಿನ ಪೊರ್ತುಡು ಕರ್ಬದ ಕೊಡೆಯಾದ ಪೂತ ಬಿತ್ತದಲ್ಲ ಇಡೀ ಸಂಸಾರವನ್ನು ಕಾತೊಂದು ಬಟ್ಟನಚ್ಚಿತ್ತಿನ ತುಳು ನೆಲತ ಸತ್ಯ ಚಿತ್ತೊಲೆನು ಅಂದು ಮಲ್ತೊಂದು ತುಳುನಾಡು ಪಂಡ ಮಾತ ಜಾತಿ ಮತ ಧರ್ಮದಕುಲು ಒಂಜಪ್ಪೆ ಬಾಲ್ಯಲಕ ಬದುಕಿದಿನಂಚಿತ್ತಿನ ಒಂಜಿ ವಿಶೇಷವನ್ನ ಎಚ್ಚಲ್ಮೆಪ್ಪುನಂಚಿತ್ತಿನ ಪುಣ್ಯದ ಬೂಡು ಅಂಚಿತ್ತಿನ ಮಾತ ಜಾತಿ ಮತ ಧರ್ಮದ ಕಲೆಯನ್ನು ಒಂಜಿ ಬಟ್ಟಳು ಉಲ್ಪಾದಿನಂಚಿತ್ತಿನ ಒಂಜಿ ತೊಟ್ಟಿಳು ತೂಕುದಿನಂಚಿತ್ತಿನ ತುಳು ನಾಡಿದ ಮಾತ ಧರ್ಮದ ಆರಾಧನಾ ಶಕ್ತಿಲೆಗ ಅಡ್ಡ ಬುರೊಂದು ಪೊರ್ಲು ಪಲಿಕೆದ ಲೇಸುನ್ ಸುರುಮಲ್ತೊಂದುಲ ಬಂದುಲೆ ಸುರುಕಾದೆ ಮೋಕೆದ ಲೆಪ್ಪುಗು ಓಕೊನೊಂದು ಮೂಡಾಯ್ದ ಆಕ್ಸ್ಫರ್ಡ್ ಅಂಚನೆ ಮಹಾರಾಷ್ಟ್ರ ರಾಜ್ಯದ ಸಾಂಸ್ಕೃತಿಕ ನಗರವನ್ನು ಚಿತ್ತಿನ ಎಚ್ಚಲ್ಮೆ ಬಿರ್ದಾಲಿ ಪುನಂಚಿತ್ತಿನ ಪುಣ್ಯದ ಬಂಟರ ಭವನದ ಕುಬಲಾಡಿ ಅಂಗನೋಡು ಪಾರ್ದಿ ಪೀಠೋಡು ಓಲಗಾತಿನ ಚಿತ್ತಿನ ಮಾತ ಬಂದುಲೇನು ಮೋಕಿಡಿದುಕೊನೊಂದು ನಮ್ಮ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಎಸಲು ಪತ್ತೆತ್ತ ಈ ಸಂಚಿನ ಇತ್ತೆ ಸುರು ಮಲ್ತೊಂದಲ ಬಂದುಲೆ ಪೂನದ ಬಂಟರ ಸಂಘದ ಮುತಾಲಿಕೆಡು ಅಂಚಿನೆ ಪೂನದ ಮಾತ ಸಂಘ ಸಂಸ್ಥೆಲನ ಸಹಕಾರಡು ಕಲಾಭಿಮಾನಿಲನ ಬೆರಿತ ಅಂಗಡಿ ನಮ್ಮ ಟಿವಿ ಅರ್ಪಣೆ ಮಲ್ತೊಂದುಂಡು ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲ್ಪಾಲೆ ಕುಸಾಲ್ದ ಪಂತ ಎಸಲು ಪತ್ತೆತ್ತ ಮೂಜನೆ ಸುತ್ತು ಇತ್ತ ಈ ಒಂದು ಸುತ್ತುನು ತುಡರ್ ಅರ್ಲಾದು ಉದೀಪನ ಮಲ್ತೊಂದಲ್ಲ ವಿಶೇಷವಾದ ನಮ್ಮ ಪುಣೆ ಬಂಟರ ಸಂಘದ ಸಂತೋಷ್ ಅಣ್ಣೆ ವೇದಿಕೆಗೆ ಬರಡು ಅಂಚನೆ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪದುಕೇರ್ನಕುಲು ಗುರ್ಕಾರ್ಲಕುಲು ನಮ್ಮ ಒಟ್ಟುಗಿಲ್ಲಾರ ಕಲೆಯನ್ನು ಮಾತಾಡಲ್ಲ ಈ ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಪಿಂಪ್ರಿ ಚಿಂಚವಾಡ್ ಬಂಟರ ಸಂಘದ ಗುರ್ಕಾರ್ಲನೆ ಚಿತ್ತಿನ ರಾಕೇಶ್ ಶೆಟ್ರಿ ಅಂಚನೆ ಬಿಲ್ಲವರ ಸಂಘ ಪುಣೆದ ಗುರ್ಕಾರ್ಲನೆ ಚಿತ್ತಿನ ವಿಶ್ವನಾಥ್ ಪೂಜಾರ್ಲು ಅಂಚನೆ ಬಂಟರ ಸಂಘ ಪುಣೆದ ಒತ್ತು ಗುರ್ಕಾರ್ಲನೆ ಚಿತ್ತಿನ ಅಜಿತ್ ಹೆಗ್ಡೆರೆ ಐತ ಒಟ್ಟುಗು ಪ್ರವೀಣ್ ಶೆಟ್ಟಿ ಪೂನಾ ನಮ್ಮೊಟ್ಟುಗುಲೇರು ಆರ್ಲ ಬರುಡು ಬಂಟ್ಸ್ ಸಂಘ ಪುಣೆ ದಕ್ಷಿಣ ವಲಯದ ಶೇಖರ್ ಶೆಟ್ರಿ ಐತ ಒಟ್ಟುಗು ಯುವ ವಿಭಾಗದ ಗುರ್ಕಾರ್ಲನೆ ಚಿತ್ತಿನ ಉದಯ್ ಶೆಟ್ರಿ ಮಹಿಳಾ ವಿಭಾಗದ ಗುರ್ಕಾರ್ದಿ ಶ್ರೀಮತಿ ಸುಲತಾ ಶೆಟ್ರಿ ಅಂಚನೆ ವಿಶೇಷವಾದ ನಂಗೆ ಈ ಒಂಜಿ ಮಾಮಲ್ಲ ಲೇಸಿಗೆ ಮಲ್ಲ ಮಟ್ಟಿಡು ಬೆರಿ ತಂಕ ಕೊಡ್ತಿನ ಚಿತ್ತಿನ ಚಂದ್ರಹಾಸ್ ಶೆಟ್ರಿ ದಯದಿದ್ದು ವೇದಿಕೆ ಬರಡು ಅಂಚನೆ ವಿಶ್ವನಾಥ್ ಅಣ್ಣೆ ನಮ್ಮೊಟ್ಟುಗುಲೇರು ದಯದಿದ್ದು ವೇದಿಕೆ ಬರಡು ನಮ್ಮ ಟಿವಿದ ಗುರುಕಾರ್ಲು ಡಾಕ್ಟರ್ ಶಿವಶರಣ್ ಶೆಟ್ರಿ ವೇದಿಕೆ ಬರಡು ಅಂಚನೆ ಬಂಟ್ ಸಂಘ ಪಿಂಪ್ರಿ ಚಿಂಚವಾಡದ ಮಾಜಿ ಅಧ್ಯಕ್ಷರಲ್ಲಂದು ನಮ್ಮ ಈ ಒಂಜಿ ಬಲೆ ತೇಲಿಪಾಲೆ ಪಂತೋಗು ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ ಚಿತ್ತಿನ ವಿಜಯಣ್ಣೆ ಅರ್ಲ ವೇದಿಕೆ ಬರಡು ಅಯ್ಯಪ್ಪ ಸ್ವಾಮಿ ಸೇವಾ ಸಂಘದ ಸುಭಾಷ್ ಶೆಟ್ರು ದಯದಿದ್ದು ವೇದಿಕೆ ಬರಡು ಸತೀಶಣ್ಣ ವೇದಿಕೆ ಬರಡು ಅಂಚನೆ ಡಾಕ್ಟರ್ ದಯಾನಂದ ಶೆಟ್ರು ವೇದಿಕೆ ಬರಡು ದಿನೇಶ್ ಅಣ್ಣೆ ವೇದಿಕೆ ಬರಡು ಬಾಲಚಂದ್ರ ಶೆಟ್ರನ ಯಜಮಾನ್ ಭೂಷಣ್ ನಮ್ಮೊಟ್ಟುಗುಲ್ಲೇರು ವೇದಿಕೆ ಬರಡು ಸಂಧ್ಯಕ್ಕ ದಯದಿದ್ದು ವೇದಿಕೆ ಬಲೆ ಪ್ರಶಾಂತ್ ಅಣ್ಣೆ ವೇದಿಕೆ ಬಲೆಣ್ಣ ಶ್ರೀನಿವಾಸಣ್ಣ ವೇದಿಕೆ ಬಲೆ ಅಂಚನೆ ಪಿಂಪ್ರಿ ಚಿಂಚವಾಡದ ಬಿಲ್ಲವರ ಸಂಘದ ಗುರ್ಕಾರ್ಲು ತೆರಡ ಬರೋಡು ಬಹುಶಃ ನವೀನ್ ಕೋಟ್ಯಾನ್ರು ಸಂತೋಷ್ ಅಣ್ಣನ ಯಜಮಾಂದಿ ನಮ್ಮ ತುಳು ನೆಲಟ್ಟು ಒಂಜಿ ಲೇಸು ಮಲ್ಪನಾಗ ಪೊಣ್ಣು ಪೊಂಜೋಲಿನ ಸುರುಡ್ದು ಲೇಸು ಮಲ್ಪನ ಕ್ರಮ ದಿವ್ಯಕ್ಕ ವೇದಿಕೆ ಬಲೆ ಪುದರ್ ಬುಡ್ದು ಬದುತನ ದಯದಿದ್ದು ಮಾಪ್ ಮಲ್ಪಲೆ ಒಂದು ಎಲ್ಲಿಯ ಕಾರ್ಯಕ್ರಮ ಹೆಚ್ಚು ಉದ್ದಕೊನ ಪೂಜ ತುಡರ್ ಅರ್ಲಾದು ಉದೀಪನ ಮಲ್ಪನ ಚಿತ್ತಿನ ಒಂಜಿ ಲೇಸು ಸುರುಕಾದ ತುಡರ್ ಅರ್ಲಾದು ಈ ಲೇಸು ಮುಖನೊಂದಿಲ್ಲ
ಬತ್ತಿ ಬಿನ್ನೆರ್ನ ಕಲೆಗೆ ವಿಶೇಷವಾದ ಮಾನಾದಿಗೆ ಮಲ್ಪ ನಾವು ತುಳು ನೆಲತ ಸಂಪ್ರದಾಯ ಮೂಲವೇನು ಎಲ್ಲೇ ಮಟ್ಟಿಡು ಮಲ್ತೊಂದಿಲ್ಲ ಸಾಲು ಪಾಡ್ದು ಒಂಜಿ ಪುರ್ಪದ ಗೊಂಚಿಲು ಕೊಡ್ದು ಬತ್ತಿ ಬಿನ್ನೆರ್ನ ಕಲೆ ಎದುಕೊಂಡು ಬಂದು ನಮ್ಮ ಡಾಕ್ಟರ್ ಶಿವಶರಣ ಶೆಟ್ಟಡನ್ಗೆ ಏನೊಂದಲ್ಲ ತುಳುವೆರ್ನ ತುತ್ತೈತಡು ಮೈಸಾಲಿ ಅವಲ ಮುಖ್ಯ ಪುಗೆಲುಗೆ ಸಾಲು ಪಾಡ್ದು ಮೋಕೆದ ಸಂಕೇತನು ಕೊರ್ಪಿನಂಚಿತ್ತಿನ ಪುರ್ಪದ ಗೊಂಚಿಲನ್ನು ಕೊಡ್ದು ವೇದಿಕಿಡುಪನ ಚಿತ್ತನ ಭಿನ್ನ ಕಲೆಗೆ ಮಾನಾದಿಗೆ ಕರಿನ 17 ವರ್ಷದಂಚಿ ಇಡೀ ತುಳುನಾಡದ ಭಾಷೆ ಬದುಕು ಪರಂಪರೆಯನ್ನು ಒರಿಪಾವಡು ಅವೆನು ಲೋಕೋಗಿ ಎತ್ತಾವಡು ನನ್ನ ದುಂಬುದ ಜನಮಂದದ ಕೊಡಿನಾಲಾಯ್ಡು ನಲ್ಪಾವಡು ಪನ್ನಚ್ಚಿತ್ತಿನ ಅಂಗಲಾಪುದ ಒಟ್ಟುಗೆ ಬೆದೆ ಬೆತೆ ಲೇಸು ಮಲ್ತೊಂದು ಪನ್ನಚ್ಚಿತ್ತಿನ ನಮ್ಮ ಟಿವಿ ಕುಸಾಲ್ದ ಕಲಾವಿದರಿಗೆ ಮಲ್ಲ ಒಂಜೆ ಅಂಗನ ಕೊರಡು ಪನ್ಪಿನ ದಿಟ್ಟಿಡು ಬಲಿ ತೆಲಿಪಾಲೆ ಪನ್ನಚ್ಚಿತ್ತಿನ ಲೇಸು ಸುರು ಮಲ್ತಂಡು 10 ಕಾಲಡ್ದು ದುಂಬು ಒಂಜರಸಾರ ವರ್ಷ ಇತಿಹಾಸ ಪನ್ನಚ್ಚಿತ್ತಿನ ಒಂಜಿ ಗರ್ಭಗುಂಡದಲ್ಲೇ ಮೂಜಿಲಿಂಗದ ಊರಾದ ಉಂಡಾತಿನಂಚಿತ್ತಿನ ಭೂತನಾಥೇಶ್ವರನ ಸಾನ್ನಿಧ್ಯೋಡು ಅರ್ನ ಸಾಲ್ಮುಕುಡು ಉಂಡಾಯಿನಚ್ಚಿತ್ತಿನ ಲೇಸಿ ನಿಕಾನಗ 10ನೇ ಸಲದ ಐಸರನು ಈ 10ನೇ ಸಲ ವಿಶೇಷವಾದ ಮಲ್ಪಡು ಪನ್ನಚ್ಚಿತ್ತಿನ ದಿಟ್ಟಿಡು ಮಹಾರಾಷ್ಟ್ರದ ಸಾಂಸ್ಕೃತಿಕ ನಗರಡು ನಮ್ಮ ತುಳುನಾಡಿದ ಸಂಸ್ಕೃತಿನ ದೇರ್ಪೋಡು ಅವನ ಎತ್ತಾವಡು ಚಿತ್ತನ ದಿಟ್ಟಿಡು ಪುಣೆ ಬಂಟರ ಸಂಘದ ಮುತಾಲಿಕೇಡಂಚೆನೆ ಪುಣೆದ ಮಾತ ಸಂಘ ಸಂಸ್ಥೆನ ಸಾಕಾರಡು ನಮ್ಮ ಕಲಾಭಿಮಾನಿಗಳನ್ನ ಕಲಾ ಪೋಷಕರನ್ನ ಸಾಕಾರಡು ಒಂಜಿ ಲೇಸಿನ ಮಲ್ತೊಂದಿಲ್ಲ ಮಾತ ಬಿನ್ನೇರಿನ ಕಲೆಗೆ ವಿಶೇಷವಾದ ಸೊಲ್ಮೆನ ಸಂದವೊಂದಿಲ್ಲ ನಿಕುಲು ಕೊಡ್ತಿನ ಸಾಕಾರೋಗು ಎಂಕುಲು ಎಲ್ಲಿಯ ಮಟ್ಟಿಡು ಅವಿನ ಸಂದ ಒಂದಿಲ್ಲ ಆ ಋಣನು ಬೂಟರೆ ಅಪ್ಪಜಿಗೆ ನರಮಾನಿ ಪುಟ್ಟನಗನೆ 4 ನಮೂನೆದ ಋಣ ಉಂಡಿಗೆ ಒಂಜಿ ಜನ್ಮ ಕೊರನ ಅಪ್ಪೆನ ಋಣ ಮೋಕೆ ಜೋಕೆ ತಾಂಕನೋಡು ಅನುಪಾನೋಡು ತಾಂಕಿನ ಅಮ್ಮೆರನ ಋಣ ಗೇನದ ಬರವನು ಕೊರ್ಪಿನ ಚಿತ್ತಿನ ಗುರುಕುಲ್ನ ಋಣ ಬಕ್ಕೊಂಜಿ ಸಮಾಜದ ಋಣಗೆ ಈ ಸಮಾಜದ ಋಣನು ನಮ್ಮ ಖಂಡಿತವಾದ್ಲ ಆತು ಸುಲಭಡು ಸಂದಾರೆ ಅಪ್ಪಜಿ ಒಂಜಿ ಎಲ್ಲಿಯ ಪ್ರಯತ್ನ ನಾನು ಸುರುಟು ಶಿವಚರಣ ಶೆಟ್ಟನ ಬಕ್ಕ ನವೀನ ನನ್ನ ದುಂಬಲ್ಲಿ ನಮ್ಮ ಬಣ್ಣ ಸಂಘದ ಬಕ್ಕ ಪೂನದ ಕಲ ಪರವಾದ ಒಂಜಿ ಸ್ವಾಗತ ಮಲ್ತನ್ವೆ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆತಲಿ ಪಾಲೆ ತೆಲ್ತ ಪೋರುಲೆ ಬಲೆತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಪಪಾ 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 ಬಂದರೆ ಎಚ್ಚ ಪಾತಿರ್ಜ ಸುರುಟೆ ಬಂಡಾಣ ಮಾತೆರ್ನ ಪರವಾದ ಸಂತೋಷನ್ನೇ ಆರ್ನ ಸುರು ಮದಿಪುನ್ ಕೊರಡು ಬಂದು ಕೇನೋದಲ್ಲ ಚಾವಡಿಗೆ ವಂದನೆ ಮಲ್ತೊಂದು ಕುಡೋರ ನಮ್ಮೊಂದಿ ಬೈದ್ಯನಂಚಿನ ಮಾತಾ ಶಕ್ತಿಲೇನು ಕುಡೋರ ನನ್ನವರಿಗೆ ಮಲ್ತೊಂದು ಈ ದುಮ್ಮುದುಪ್ಪುನಂಚಿನ ದೀಪದ ಎದುರುಡು ಇನ್ನು ನಮ್ಮ ಮಾತ ಸೇರ್ದ ಈ ಪೊರ್ತುಡು ವೇದಿಕಡು ಉಪ್ಪುನಂಚಿನ ಮಾತ ಗಣ್ಯಾತೀತ ಗಣ್ಯರೇ ಅಂಚನೆ ಎದುರುಡಿಲ್ಲ ಉಪ್ಪುನಂಚಿನ ಗಣ್ಯರೇ ಮಾತ ಗಣ್ಯರೇ ಅಕ್ಕೆನ ಗುಲೆ ಜೋಕುಲೆ ಹಿರಿಯರ್ನ ಗುಲೆ ಬಲೆ ತೆಲಿಪಗದ ಬಲೆ ತೆಲಿಪಾಲೆ ಒಂದು 10ನೇ ಆವೃತ್ತಿ ನವೀನನ್ನ 10ನೇ ಆವೃತ್ತಿ ಇನಿ ಯಾನ್ ಎಕಡೆ ಪನ್ಲೆಕ್ಕನೆ ನಮ್ಮ ಭಾಗ್ಯವಂತರಿಂದ ಎನ್ನೋಡು ದಾಗಂದು ಬಂಡ
ಈ ಕಾರ್ಯಕ್ರಮನು ಎಂಗಲ್ನವ್ಲು ಮಲ್ಪಲೆ ಅಂತ ಬಂದರೆ ಅವೇತೋ ಜನಗಳು ಆಗಲಿಲ್ಲ ಎತ್ತೊಂದುಲ್ಲೇರು ನಮ್ಮ ಪನಂದೆನೆ ನಮ್ಮ ಮೋಕೆಡು ಈ ಚಾವಡಿದ ಮಹಿಮೆಡು ಐದು ಬಕ್ಕ ಮಾತ ವಿಷೋಡು ನವೀನನ್ನೇ ಬಕ್ಕ ಶಿವಾಚಾರ್ಯನ್ ಹೆಂಗೆ ಫೋನ್ ಮಲ್ದುತ್ತೇರು ಸಂತೋಷನ ಕಾರ್ಯಕ್ರಮ ಮಲ್ಪರ ಉಂಡು ಮಣ್ಣದು ಸತ್ಯ ಬನ್ಪೆ ಬಂದುಲೆ ಈ ಸರ್ತಿ ಕಾರ್ಯಕ್ರಮದ ಮಿತ್ತ ಕಾರ್ಯಕ್ರಮ ಪಿಂಪ್ರಿ ಚಿಂಚವಾಡು ಉಪ್ಪು ಅವಲು ಮೂಲು ಮಾತ ಐತೊಟ್ಟಿಗೂ ಕೊರೋನಾ ಬಕ್ಕ ನಮ್ಮ ಸುರುತ ಕೆಲವು ವಿಚಾರ ಎಂಕುಲು ನಿಜವಾದ್ಲ ಬಿಸಿತ್ತ ಅಂಡ ವಾ ಪೊರ್ತುಗಲ ನವೀನನ್ನೇ ಫೋನ್ ಮಲ್ದೇರು ಅದಗಲೆ ಅನ್ಪಂತೆ ಕಾರ್ಯಕ್ರಮ ನಮ್ಮ ಮಲ್ಪಗಂದು ಐದು ಬಕ್ಕ ಮರಣಿ ಪೂನಗೋರಾಗಲಿನ ಲೆತ್ತುತ್ತಾ ಎಂಗಲ್ಲನೆ ಚಾವಡಿ ಹೋಟೆಲ್ಡು ಆ ಮೀಟಿಂಗ್ ಪೂರ ಮಲ್ತುತ್ತ ನಮ್ಮ ಬಣಸಂಘದ ಮೀಟಿಂಗ್ ದಾನೆ ಆನಿ ಐಕೆ ಈನ ಖರ್ಚು ಉಂಡು ಐಕೆ ದಾದ ಉಂಡು ಯಾನ್ ಬಂಡೆ ಯಾನತ್ತು ಎಂಕಲ್ ಸಂಪೂರ್ಣವಾಯಿನ ಸಾಕಾರದೊಟ್ಟಿಗೂ ನವೀನನ್ನ ಆ ಕಾರ್ಯಕ್ರಮ 100% ಮಲ್ಪಗಂದು ಯಾನ್ ಒಂಜಿ ಮುಜಿನಾಲ್ ದಿನ ಮೂಲು ಇತ್ತುಜಿ ಊರುಡುತ್ತೆ ಕೆಲವಾರು ಕಾರ್ಯಕ್ರಮ ಉಲುತ್ತನು ಪುನಃ ಕಲ್ನ ಪರವಾದ ಆ ಕಾರ್ಯಕ್ರಮ ಭಾಗವಹಿಸಿದ್ದೆ ಅಂಡ ನವೀನ್ ಶೆಟ್ರು ಇತ್ತ ಪನ್ಪೇರೆ ನಡ ತಾರ್ನ ಟೀಮ್ದ ಅಕುಲು ಪನೊಂದುಲ್ಲೇರು ರಿಯಾಜ್ ಅಲ್ಲೇರು ಅಕುಲು ಪುರ ಪಂಡೇರು ಸಂತೋಷನ್ನ ಇರು ಇಜ್ಜರ ಇತ್ತರ ಇಜ್ಜರ ಅಂತ ಪನ್ಪಿನ ವಿಚಾರ ಸಾರಿ ದಾಲೆ ಎಂಗಲೆ ಗೊತ್ತಾಜಿ ದಾಗಿಂದ ಬಂಡ ಈರ್ನ ಟೀಮು ಈರ್ನ ಜನಕುಲು ಮನ ನಿರ್ದಿಂಚಿ ಈತ ಪೊರ್ಲುಡು ಎಂಗಲೆಗೆ ಉಂತುನ ಪತ್ತುನ ಅರೇಂಜ್ಮೆಂಟ್ ಪೂರ ಮಲ್ತದು ಭಾರಿ ಪೊರ್ಲುಡು ಎಂಗಲೇನು ಒಂದು ಮಲ್ದಿರಂದು ಯಾನು ಊರುಡುತ್ತೆಡಲ್ಲ ಕಿರಣ್ ರೈ ಕಲ್ಡಾಡು ಪೇಪರ್ದ ಕಲ್ಡಾಡು ಅತ್ತು ನವೀನನ್ನಡಾಡು ಅತ್ತು ಎಂಕಲ್ ಅಜಿತ್ ಹೆಗ್ಡೇರು ಮರನಿ ಮೀಟಿಂಗ್ ಮಲ್ಪಾಯರು ಅಂಚನೆ ಪ್ರವೀಣನ್ನೇ ಮಾತರನ್ನ ಲೆಪಡಾದು ಯಾನ್ ಪಂತತುಲೆ ನಮ್ಮ ಇಲ್ಲ ಬೈದಿನಂಚಿನ ಬಿಂಜರು ಭಾರಿ ಪೊರ್ಲುದ ಕಾರ್ಯಕ್ರಮಗಳು ಕೊರಂದುಲ್ಲೇರು 10 ಟೀಮ್ ದಕುಲಿನಿ 10 ಟೀಮ್ ದಕುಲು ದೂರ ಹೊಡೆದು ಪಾಪ ಎಡಮ 10 ಜನಕ್ಕಲೇನು ಪೂರ ಲೆಸೊಂದುತ್ತೆ ಪಿದಾವುಲ್ಲೇರು ರೂಮ್ದ ಅರೇಂಜ್ಮೆಂಟ್ ಉಪ್ಪು ಅಥವಾ ಹೂವೇ ಅರೇಂಜ್ಮೆಂಟ್ ಉಪ್ಪು ಅವನ ಮಾತ ನಮ್ಮ ಪೊರ್ಲುಡು ಮಲ್ತದ ಈ ಕಾರ್ಯಕ್ರಮನ ನಮ್ಮ ಪೊರ್ಲು ಮಲ್ಪಡೊಂದು ಬಲೆ ತೆಲಿಪಾಲೆ ಎಂದು ಪನ್ಪಿನ ಈ ಕಾನ್ಸೆಪ್ಟ್ ಇತ್ತೆ ನವೀನನ್ನ ಶಿವಶರಣ್ಣನ ಈ ಟಿ ವಿದ ವಿಷಯ ನಂಗೆ ಮಾತ ಗೊತ್ತುಂಡು ಶಿವಶರಣ್ ಶೆಟ್ರು ನಮ್ಮ ಪೂನಗೂ ಸಂಬಂಧಪಟ್ಟಿನಾರೆ ದಾಯಗಿಂದು ಬಂಡ ನಮ್ಮ ಸದಾನಂದ ಶೆಟ್ರು ಕ್ವಾಲಿಟಿದ ಆರ್ನ ಕಾಶ 60 ಜನಕುಲು ಅಂಜನೆ ಆರ್ನ ಮಿಸ್ಸಸ್ ನಮ್ಮ ಪೂನದ ರಕ್ಕೆದುರು ಕುಲ್ದೇರು ಡಾಕ್ಟರ್ ಕುಲ್ದೇರು ಬಾವೇರು ಮಗಲ್ನ ಆಗಲೇ ಕೊಂಚ ಅನೋನ್ಯವಾದ ಅಂಚನೆ ಆ ಪೂನದ ಮಿತ್ತು ಮೋಕೆ ಉಂಡು ಸಂಬಂಧ ಉಂಡು ಈ ಭವನ ಓಪನಿಂಗ್ ಆನಾಗ ನಮ್ಮ ಶಿವಶರಣ ಪಲೆ ನಮ್ಮ ಮೇರು ಗುರುವನ್ನೇ ಒಂಜಿ ಎಕ್ಸಲೆಂಟ್ ಆರಿಗೆ ಟೈಮ್ ಇತ್ತು ಜನರಲ್ ಎಕ್ಸಲೆಂಟ್ ಆಯ್ನಂಚಿನ ಕಾರ್ಯಕ್ರಮ ಕೊಡ್ತೇರು ನವೀನನ್ನೇ ಐಟ್ ದುಮ್ಮುಲ ಸುರೂಟು ಯಾನು ಗಂಗಾಧರಣ್ಣನ ಕಾಲಟು ನವೀನಣ್ಣನ ಸುರೂಟು ಸಿಗಲಿದ್ದೀನಿ ಪೂನುಡು ನವೀನಣ್ಣನ ಗುರ್ತತ್ತಜಿ ಆರ್ನ ಆ ಭಾಷೆ ಆರ್ನ ಒಂಜಿ ಶಬ್ದಕ್ಕೆ ಎನ್ನಕೊಲು ಮಂತ್ರಮುಗ್ಧ ಪೇರು ತುಳುನಾಡು ಯಾನ್ ಬಂತೆ ನೆರ್ ದುಮ್ಮುಲ ಬಂತೆ ನವೀನಣ್ಣನಂಚಿನ ಒಂಜಿ ಆ ತುಳುತ ಒಂಜಿ ಅರೆಗೆ ಆ ಲಕ್ಷ್ಮಿ ಸಂಪೂರ್ಣವಾದಾರ ಒಲಿದೇರು ಆತ ಪೊರ್ಲುದಾರನ ತುಳುತ ವಿಚಾರ ರಡ್ನೇದಾದು ಎಂಕುಲು ಪ್ರಕಾಶಣ್ಣನ ಅಭಿನಂದನದ ಒಂಜಿ ನಮ್ಮ ರುವಾರಿ ಆದ ಉಪ್ಪುನಗ ಊರು ಪ್ರಕಾಶಣ್ಣನ ಕೆಲಸ ಅನಗ ನವೀನನ್ನ ಬಲ್ಲ ಸಹಕಾರಿ ಆ ಪೂರ ಕಾರ್ಯಕ್ರಮ ನೈಟ್ ತೀಪಾದಿನ ಬಂಟರ ಭವನದ ಮಾತ ಕಾರ್ಯಕ್ರಮನು ಊರು ತೀಪಾದಿನ ಅರ್ನ ಚಾವಡಿನ ನಮ್ಮ ಜನಗಳಲ್ಲಿ ಕುಲ್ಲಾದ ತುಳುತ ಆ ಒಂಜಿ ವಿಚಾರ ತುಳುತ ವಿಚಾರ ದಾದ ಅಂಚನೆ ನಮ್ಮ ಆಚಾರ ವಿಚಾರ ಸಂಸ್ಕಾರ ಸಂಸ್ಕೃತಿನ ಒಂಜಿ ಒರ್ಪೋಡು ಪನ್ಪಿನ ಕಾಲಘಟ್ಟಡು ನವೀನನ್ನೇ ಮುಖ್ಯತಃ ದುಮ್ಮುಲ್ಲೇರು ಡಾಕ್ಟರ್ ಶಿವಚರಣ್ ಐತೊಟ್ಟು ಗಿತ್ತದು ಅಗಲು ಅಪಾರವಾಯಿ ನಂಚಿನ ಪರಿಶ್ರಮ ಮಲ್ತೊಂದುಲ್ಲೇರು ಇನಿ ಈ ಬಲೆ ತೆಲಿಪಗ ದ್ಯಾಗ್ ಈ ಕಾಲಘಟ್ಟಡು ನಮ್ಮ ಮಾತ ಒಂಜಿ ಆತ ಜನಕುಲು ನಮ್ಮ ವ್ಯವಸಾಯದ ನಮ್ಮ ಬೇತೆ ರೀತಿಯ ವಿಚಾರದಾರರು ಇತ್ತನಂದಲ್ಲ ಐದು ನಮ್ಮನ್ನು ಪಿದಾಯಗಂತದ್ದು ಒಂಜಿ ಮಲ್ಲ ಮೆಡಿಸಿನ್ ಒಂದು ತೆಲುಪುನು ಬಂಡ ಭಾರಿ ಮಲ್ಲ ಮೆಡಿಸಿನ್ ಆಯ್ತ ಕಾನ್ಸೆಪ್ಟೇ ಶುರುವಾಣ ನಮ್ಮ ಟಿ ವಿಡ್ದು ನಾನು ಎನ್ನುವೆ ಇತ್ತ ಬೇತೆ ಚಾನಲ್ ಅವಳು ಮೂಲು ಮಾತ ಪೋಂದುಂಡು ಪಿದೇವರುಡು ನಮ್ಮ ಟಿ ವಿದಾಗಲು ಬಾಂಬೇಡು ಲೈವ್ ಉಂಡು ನಮ್ಮಲ್ಲ ಕನ್ನಡ ಎಂಗುಲು ಕೆಲವು ಸರಿ ಮೂಲಪುರ ಏನು ಪ್ರಯತ್ನ ಬರೋದಿಲ್ಲ ಅಂಚನೆ ಒಂದೊಂದು ನಂಗೆ ಮೆಡಿಸಿನ್ ತೆಲುಪುನ ಅಂತ ಪನ್ಪಿನ ವಿಚಾರ ನಿಸ್ವಾರ್ಥವಾಯಿನಂಚಿನ ವಿಚಾರ ನಮ್ಮ ಏಪಲ ಈ ಓಲು ನಮ್ಮ ಕಾಮಿಡಿ ಗಮ್ಮತ್ತು ಪಾತಿರುವನ ಆದಾಗ ಐತೊಟ್ಟಿಗೂ ಈ ಬೇತೆ ಟೀಮದ ಕಲೆ ಕೂಡ ಅವಕಾಶ ತೆಗೆದು ಮಸ್ತ್ ಜನ ಇರ್ತಾರೆ ಊರುಡು ಕೆಲವು ನಾಟಕ ಟೀಮ್ ಇತ್ತು ನಾಂಡ ಬೇತೆ ಜನಕಲೆಗೆಲ್ಲ ಈ ಮುಖಾಂತರ ಆಗಲೇ ಕೊಂಚ ಚಾನ್ಸ್ ತಿಕ್ಕೊಂಡು ಬಲೆ ತೆಲಿಪಾಲೆಡು ಭಾಗವಹಿಸಾರೆ ನಂಗೊಂದು ಭಾಗ್ಯ ತಿಕ್ಕೊಂಡು ಆಗಲ್ಲ ನಾ ತೆಲಿಪವನ ಸ್ಟೈಲ್ನ ತೂದು ತೆಲ್ಪನಂಚಿನ ವಿಚಾರ ನಮ್ಮ ಮಾತ ತೆಲ್ತದೆ ಇಡಮುಟ್ಟ ಪೂರ ಮುಟಿಯ ನನಲ ದುಂಬುಗಲ ತೆಲ್ತೊಂದೇ ಉಪ್ಪುಗ ಐತೊಟ್ಟಿಗೂ ಈ ಒಂಜಿ ನಮ್ಮ ಟಿ ವಿಗೆ ಯಾನ ಹಾರ್ದಿಕವಾದ ಅಭಿನಂದನೆ ಮಾತೇರನ ಪರವಾದ ಕೊರ್ಪೆದಾಗ ಉಂಡ ಆಲ್ರೆಡಿ ಕಾರ್ಯಕ್ರಮ ಶುರುವಾರತ್ತನು ಈ ಕಾರ್ಯಕ್ರಮಕ್ಕೆ ಹತ್ರ ಯಾನು ಎಲ್ಲ ಬರ್ಪಿನ ಎಲ್ಲ ಆ ಕಾರ್ಯಕ್ರಮ ಬಂಡೆ ನವೀನನ್ನ ರೀತಿ ಇತ್ತನಲ್ಲ ಯಾನು ಎಲ್ಲಂಜಿದ ಕಾಣ ಇರ್ನೊಟ್ಟು ಗುಲ್ಲ ಅಂತ ಪನ್ಪಿನ ಭರವಸೆಯನ್ನು ಕೊಡ್ದು ಇನ್ನು ಎಂಕಲ್ಲ ಪೂರ ಟೀಮ್ ಆರ್ನೊಟ್ಟಿಗೆ ಇತ್ತದು ಮಾತ ಅರೇಂಜ್ಮೆಂಟ್ ಎಂಕಲ್ ಪೊರ್ಲುಡು ಮಲ್ದ ಅಂಚನೆ ಕುಡೋರ ಯಾನು ಧನ್ಯವಾದ ಯಾರೇ ಕೋರ್ಪೆ ಅಂತ ಬಂದು ಈ ಕಾರ್ಯಕ್ರಮ ಆಪುಣು ಅಣ್ಣ ಓಲ್ಲ ಐಕ್ ಫೈನಾನ್ಸ್ ಕಾಸುದ ಅಗತ್ಯ ಉಪ್ಪುಂಡು ಮಸ್ತ್ ಜನಕ್ಕೆ ಏನಂದೇನೆ 10,000 25,000 ಕೆಲವರು 5 ಹೆಚ್ಚೆಲ್ಲ ದಾನವನ್ನು ಕೊಡ್ತೇರು
ದಾನ ಕೊಡ್ತೀನಿ ಅಂತ ಬಂಡ ಅಕಲ್ನ ಮೋಕೆ ಅಕಲ್ ಅಕಲಾದೆ ಕಂತು ಕೊಡ್ತೀನಿ ಅಕಲ್ ಮಸ್ತ್ ಜನ ಉಲ್ಲೇರು ದಯಪಂಡ ಐಕೊಂತ ಆತ ಖರ್ಚುಂಡು ಅಕಲೆಗಲ ಯಾನು ಮಾತೇರ್ನ ಪರವಾದ ಕೊಡೋರ ಧನ್ಯವಾದನು ಸಲ್ಲಿಸ್ತೇವೆ ದಯಪಂಡ ಈ ಕಾರ್ಯಕ್ರಮ ಆಪುಂಡ ಐಕ ಅಗಲು ಬೆನ್ನೆಳು ಬಂದು ನಾನು ಎನ್ನುವೆ ಅಂಚನೆ ನನ್ನ ದಾಲ ಹೆಚ್ಚ ಪಾತ್ರರಿಂದ ಈ ಕಾರ್ಯಕ್ರಮಕ್ಕೂ ಶುಭಾವಡು ಈ ಕಾರ್ಯಕ್ರಮ ಪೊರ್ಲುಡು ಮುರಿದು ಬರಡು ಬೈದಿನಂಚಿನ 10 ಟೀಮದ ಕಲೆಗಳ ಅಭಿನಂದನೆ ಕೊರ್ಪೆ ಅಂಚನೆ ಮಾತ ನಮ್ಮ ಭವನದ ದಾನಿನ ಕಲೆಗೆ ರುವಾರಿನ ಕಲೆಗೆ ಮಾತೆರೆಗಳ ನಾನು ಅಭಿನಂದನೆ ಮಲ್ತದ್ದು ಕಾರ್ಯಕ್ರಮಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಯಶಸ್ವಿ ಆಪಿನವಲು ಏರೇರು ಸಾಕಾರ ಮಲ್ದರ ನಿಗಲೆ ಮಾತ ಕೈ ಮುಗಿಯೊಂದು ಧನ್ಯವಾದನು ಕೊರಂದು ರಡ್ಡು ಶಬ್ದರು ಮುಕ್ತಾಯ ಮಲ್ತಂದು ಸ್ವಲ್ಪ ನಮ್ಮೊಟ್ಟಿಗೂ ಸುಧೀರಣ್ಣೆ ಮತ್ತೆ ಸರ್ ಒಂದಲ್ಲರು ದಯದಿದ್ದು ಬಲೆ ದಿನೇಶ್ ಅಣ್ಣೆ ದಯದಿದ್ದವರ ಬರೋಡು ನಂಗೆ ಸಹಕಾರ ಕೊಡ್ತೇರಿ ವಿಶೇಷವಾದ ಈ ಒಂದು ಮಲ್ಲ ಕಾರ್ಯಕ್ರಮ ಮಲ್ಪಡೊಂದಂಡ ಖರ್ಚು ಸುಮಾರು ಸಂತೋಷಣೆ ಬನ್ಲಕ್ಕನೆ ನಿಕಲ ಮಾತ ಸಹಕಾರ ಹೊಡ್ದೊಂದು ಸಾಧ್ಯ ಆತಂಡು ಇಟ್ಟು ಒಂಜಿ ದಿನೇಶ್ ಅಣ್ಣೆ ಯಾನು ಮುಖ್ಯತಃ ನಮ್ಮ ಭವನದ ದಾನಿನಗಲಿನ ಈ ಪೊರ್ತುಡು ಒಂದು ಮಲ್ಪೆ ದಾದ ಬಂಡ ಅಭಿನಂದನೆ ಮಲ್ಪೆ ದಾಯಕಂದು ಬಂಡ ಬಂದುಲೆ ನಂಗೆ ಮಲ್ಲ ಅಭಿಮಾನ ಇನಿ ಪೂನದ ನಮ್ಮನೆ ಆಯ್ನಂಚಿನ ಈ ಜಗನ್ನಾಥ್ ಶೆಟ್ಟಿ ಕಲ್ಚರಲ್ ಸೆಂಟರ್ಡ್ ಸುಧೀರ್ ಶೆಟ್ಟಿನ ವೇದಿಕೆಡ್ ಈತ ಪೊರ್ಲುದ ಕಾರ್ಯಕ್ರಮ ನಮ್ಮವಲೇ ಆಪಣ ಒಂದು ಬಂಡ ನೆರ್ದು ಮಲ್ಲ ಖುಷಿ ನಂಗೆ ದಾಲಜ್ಜಿಂದ ಪನೊಂದು ಕಾರ್ಯಕ್ರಮ ತುಂಬಿಕೊಂಡ್ರೆ ನನಗೆ ಅನುಕೂಲ ಸಲ್ಮೇಲ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ಪುಲ್ಲೆ ಬಲತಲಿ ಪಾಲೆ ತೆಲ್ತ ಫೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಪಾಪ ಬಲತಲಿ ಪಾಲೆ ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂಥದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಈ ಲೇಸಿಗೆ ಬಲದಿಂಜಾದೇರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಸಿಟಾಡೆಲ್ ಡೆವಲಪರ್ಸ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ ಬಲತಲಿ ಪಾಲೆ ಬೂರ್ದು ತಲಿ ಪುಲ್ಲೆ ಬಲತಲಿ ಪಾಲೆ ತೆಲ್ತ ಫೋರುಲೆ